ಗುಡ್ ಮಾರ್ನಿಂಗ್. ಗರುಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಕ್ಲ ಸ್ವಾಗತ. ಗಂಟೆ ಆತನೇ ಎತ್ಕೋತಾನೆ 7:30. ಲಕ್ಕೆರೆ ಕ್ಲಾಸ್ ಗಂಟೆ ಲಕ್ಕದ ಪೂರ ಕ್ಲೀನ್ ಮಲ್ತದ್ದು. ಇನ್ನು ಶುಕ್ರವಾರ ಸೋಂಚದು ಕ್ಲೀನ್ ಮಲ್ತದ್ದು. ಇತ್ತೆ ಹಸ್ಬೆಂಡ್ ಪೋಯಿರು ತಿಂಡಿ ತಿಂದು ಇತ್ತು ಎಂಕ್ಲೆಗೆ ತಿಂಡಿ ಆವಡು 7:30 ಆ್ಯಂಡ್ ನಾನೇನು ನಮ್ಮಕ್ಕದ ಅದು ಮಲ್ಪುಡು ಗಾನ ತಿಂಡಿ ಮಲ್ಪುಡು ದೋಸೆ ಮಲ್ಪೋಡು. ಮೇರೆ ಹಸ್ಬೆಂಡ್ ತಿಂದು ಬೈರು ಬಟ್ ಏನು ಗೊತ್ತ ನಿಂಗ್ಲ ದೋಸೆ ಉಣ್ಣದೆ ಒಂಚೂರು ಬಂದ ಬೈಚ್ಮೆ ಅಂತೆ ಪಂಡ ಕೊಡೆ ಯಾನ್ ಪಂಡೆ ಅಮಸರಾಗ ನಾಟಕದ ಒಂದುಂಡತಿ 3 ತಗ ಪೋಯ ಪಂತ ಯಾನ್ ಕಲಡದನ ಇಜ್ಜ ನಿಂಗೆ ನಿಜವಾದ ಗೊತ್ತೇ ಇಜ್ಜಿ ಬಂದ ದೀದು ಕೈ ಪಾಡ್ದು ಕಲಡ ಅವಡತ್ತೆ ಸುಮಾರು ಮಲ್ತಿತ್ತೆ. ಬಟ್ ಅವು ಆತು ಅವು ಅಮಸರಡತ್ತೆ ಅವು ಆತು ಹಾಂ ಕಲ್ಲೆ ಪೋಲೆ ಆತು ಯಾನ್ ರಪ ಕಲಡಾದ ದೀನಿ ಅಂಚ ಅದು ಬಂದನೆ ಬೈಜಿ ಒಂತೆದ ಅದನ್ನು ಬೈದನ ಆತೆ ಓಕೆ ಎಂಚ ಕಡ್ದೀತೆ ಆತೇ ಉಂಡು. ಸೊ ಇತ್ತಾಗ ಹನ್ಗೆ ಮಸಾಲೆ ದೋಸೆಗೆ ಏನಿಟ್ಟು ಮಸಾಲೆ ದೋಸೆನಾ ಬೊಕ್ಕೆ ಇಂಚಿನ ಅಂದ ಅವನು ಉಂಡು ಹಿಂಗೆ ಬೆಂಡಿಗೆ ಕಾಬರಿಟ್ಟು ಮಲ್ತು ಕೊರಿಯೆ ಓ ಯಾನ್ ಪಾಡೋಣ ಬಂದ ಅಲ್ಲ ಯಾನ್ ಪಾಡೋಣ ಬರ್ಚಿ ಬರ್ಚಿ ಈಜಿಯೇ ದೇ ಅಂತ ಏನು ತುಪ್ಪವು ಏನು ತುಪ್ಪವು ಪನ್ನೀತೆ ಪನಿಯಾ ಏನು ತುಪ್ಪ ಪನ್ನೀರು ಹಾಂ ಪನ್ನ ಗೊತ್ತಾಣಿಂಕ ಪನ್ನ ಏನು ತುಪ್ಪ ಪನ್ನೀರು ಸ್ವಸ್ತಿಕ್ ತುಪ್ಪ ಏನ ಚೂರ ಇಟ್ಟು ಇಜ್ಜಿ ಖಾಲಿ ಆತನಿಗೆ ಓಕೆ ನಮ್ಮ ಮೆಲ್ಟ್ ಆಗೋಡ ಮೆಲ್ಟ್ ಕುಡ್ಚಮೆ ಈ ಐದಿನ ಅವು ಮೆಲ್ಟಾವು ಈ ಪಾಡ್ರೆ ಆಪುಜೋ ನೀರು ದೋಸೆ ಈ ಪಾಡ್ರೆ ತಿರ್ಗಾವಡ ತಿರ್ಗಾರ ಲಾಪಚಿ ಲಕ್ಕಾರ ಮಾತ್ರ ಬಿನ್ ಲಕ್ಕವೆಯ ಎತ್ತು ಶೋಕು ಉಂಟು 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 ಮಸಾಲೆ ದೋಸೆ ಓಕೆ ಅಯ್ಯ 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 ನೀರು ಹಂಚಿದ್ಗುಲಾಗೆ ಓಕೆ ತುಪ್ಪ ಕೊಡೋದಿಲ್ಲನ ಆಯ್ತು ಜರವಲ್ಲಿ ತುಪ್ಪ ಖಾಲಿ ಆತನ ಗಾನ ಆತಾ ಶೋಕ್ ಬರ್ತನ ಶೋಕ್ ಬರ್ತನ ಗಾನ ಮೂಲು ಕ್ಯಾಮರಾಮ್ಯಾನ್ ಎನ್ನ ಲಿನಿ ತನ್ನದೆ ಈರಯ್ಯ ಈರತ ಪತ್ತೊನ್ನು ಏರ್ ಪತ್ತು ರಾಕ್ಲು ಕ್ಯಾಮರಾಮ್ಯಾನ್ ಇತ್ತೆ ಅವರು ಇದು ಈರ್ ಪತ್ತೊಂದಿರಲ್ಲ ಈರ್ ಪತ್ತೊಂದುಲ್ಲಾರತ ಅಥವಾ ഉണ്ട് ಉಂಟು ಓಕೆ ಗಾನ ಇಂಚ ಕಂದ ಇಂಚ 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 ಎಸ್ ಗಿಫ್ಟ್ ಇಂಕಲ ಮಸಾಲ ದೋಸೆ ಗಾನ ಏತ್ ಕೊಡಬಾ ಒಂಜಾವು ಒಂಜಿತೀನಿ ನಾನು ಲಾಸ್ಟ್ ಒಂಜಾವೇ ಲಕ್ yes it is like correct okay ಈಗ ಹನ್ನ ಬಕ್ಕೊಂಜಿ ದೋಸೆ ರೆಡಿ ಅಂಡ್ ಗೆಪ್ಪು ಬೆಚ್ಚಾಡಿ ಈಗ ಹನ್ನ ರೆಡ್ ಮಸಾಲೆ ದೋಸೆ ರೆಡಿ ಅಂಡ್ ಅದ ಚೂರು ಬಸಳೆದ ಕಜ್ಜಿಪುಂಡು ಏ ಹೋ ಕೂಡ್ಮೆ ಬಲ್ಮೈ ಪಿದೇರ್ಮೆ da take your masala dosa and eat and tell how is the masala dosa okay and butler english patirnu gan butler english patirnu ಏನ ಇಂಗ್ಲೀಷಿಗೆ ಎಲ್ಲ ತಿಳಿಪೊಡ್ಚಿ ತಗಾನು
ಯಾನ್ಲೈತೆ ಕಲ್ಪನು ಗಹನೊಟ್ಟಿಗೆ ಇಂಗ್ಲೀಷ್ ಮಾತಾಡ್ರೆ ದಾದಯ್ಯ ಏನು ಚಾತನೆ ಸೂಪರ್ ವಾಟ್ ಸೂಪರ್ ಲೈಕ್ ಆತನೆ ಯಾನ್ಲ ಬರ್ಪೆ ಚಾದಿದ್ದು ಬರ್ಪೇವೆ ನಾನು ಗಹನೊಟ್ಟಿಗೆ ಇಂಗ್ಲೀಷ್ ಮಾತಾಡ್ರೆ ಕಲ್ಪನು ದಯವಂಡ ಇಂಗ್ಲೀಷ್ ಮಾತಾಡ್ರೆ ಟಸ್ ಬುಸ್ ಇಂಗ್ಲೀಷ್ ಮಾತಾಡ್ರೆ ಮಸ್ತ್ ಇಷ್ಟ ಐತೆ ಗಹನ ಐತೆ ಇಂಗ್ಲೀಷ್ ಮೀಡಿಯಮ್ ಹೋಗ್ತೈತೆ ಐ ಒಂಚೂರು ಚೂರು ಇಂಗ್ಲೀಷ್ ಮಾತಾಡ್ರೆ ಸೊ ಒಂಚೂರು ಐನೊಟ್ಟಿಗೆ ಯಾನ್ಲ ಕಲ್ಪನು ಇಂಗ್ಲೀಷ್ ಮಾತಾಡ್ರೆ ಓಕೆ ನಾನು ರಪ್ಪ ಚಾದೀಕ చాలా రెడీ అండి పేరిచ్చాండి అంచ ఉంచి లోటు తిని ఏం కర్ద ఘాన్ కర్ద అతే మగ అన్నే బైజి పేరు దండే బైజి పెద్దది పెద్దదన్నే బైజి తిందన్న తిన్ ಬೇಗ ತಿನಿಯಾ ಈ ನೇನು ಪತ್ತೊಂದು ತಿನ್ ಪಿದಾಡ್ರಂಡಿ ಇತ್ತ ಪಾರೆಂಡು ಸ್ಕೂಲು ಪಾರಂಡಿದೆ ಅವಳೆ ಕುಲ್ಲುಡ ಅವಳೆ ಕುಲ್ಲು ಬುಚ್ಚಾ ಶಾಲೆ ದೊಲೆ ಬೋಪರ ದೇ ಪ್ಲೀಸ್ ಬಲೆ ದೇ ಕುಲ್ಲಾರೆ ಯಾನ್ ಬಿದೆ ಕುಲ್ವೆ ಮೂಲು ಅಲ್ಪ ಸಾಮಾನು ಪಾಡ್ತಾರೆ ದೈಟೆ ಕುಲ್ವೆ ಹಾ ಸಾಮಾನು ಪರ ಪಾಡ್ದೇರತ್ತ ಅಲ್ಪ ಕುಲ್ವೆ ಬುಚ್ಚಿ ದೇ ದೇ ಬುಚ್ಚಿ ದ್ಯಾಗ್ ಸ್ಕೂಲ್ ದೊಲೆ ಕುಲ್ಲೆ ಏನಕ್ಕೆ ವಿಷಯ ಪ್ಲೀಸ್ ದ್ಯಾಗ್ ಪ್ಲೀಸ್ ಹಾಂ ಸ್ಕೂಲ್ ದೌಲೆ ಕುಲ್ ಬಾರ್ ಬಿಡ್ರೆ ಬಿಟ್ಪೂಚರಮ್ಮ ಬರ್ರೆ ಬಿಟ್ಟೆ ಏರ್ ಬನ್ನಿ ಮರವನ್ನು ಬಿಡ್ತಿರುತ್ತೆ ಸೈನ್ ಪಾಡ್ರೆ ಸೈನ್ ಮಾಡ್ರೆ ಮಾತ್ರ ಅವು ಬಕ್ಕ ಬಿಡ್ರಿಜ್ಜಿ ನಾಟ್ ಅಲೌಡ್ ಪೇರೆಂಟ್ಸ್ ವೈ ಕ್ಲಾಸ್ ರೂಮ್ ವೈ ಬಿಕಾಸ್ ಮಾತ ಪೇರೆಂಟ್ಸ್ ಬತ್ತಂಡು ಅವ್ಳು ಕುಲ್ಲ ಜಾಗಿಜ್ಜಾತಾ ತುಳ ಜಾಗ ಬೇತೆ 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 ಉಂಡು ಓಕೆ ಕಾಂಡೆದ ಪುರಾಂಡ್ ಚಾಪರ ಬರ್ದಾಂಡ್ ಗಂಜಿ ಗ್ಲಾಸು ಪುತ್ತಾಯ ಗಹನ ಉಲ್ಲೈ ಮಾಜಂದಿ ಕೊಂದುಲ್ಲೆ ದೆಕ್ಕುವೆಮ್ಮ ಯಾನ್ ದೆಕ್ಕುವೆಮ್ಮ ಬಂಡೆ ಸೊ ಬುಡ್ದು ಬತ್ತೆ ಇಡೀ ಸೌಂಡ್ ಮಾಡ್ತಂದುಲ್ಲೆ ಉಲ್ಲೈ ನೀರು ಗೊಬ್ಬರ ಬೊಕ್ಕದಾಗಲತ್ತ ನೀರು ಗೊಬ್ಬರ ಅವು ಅಲ್ಪ ವಿಮ್ ಉಂಡತೆ ವಿಮ್ ಒಂದು ಪತ್ತ ಒಂದು ಕೈಟ್ ಸರಿ ಒಂದು ಮಲ್ಪುನು ಅಂಚದು ಲಾಯ್ಕ್ ಹಾಪುನು ಗಂಜಿ ಸುಬತ್ತೆ ನನ್ನ ಮಧ್ಯಾಹ್ನದ ಕಜ್ಜಿಪ್ಪು ಅವಡು ಕಜ್ಜಿಪ್ಪು ತರಕಾರಿ ಇಡು ಏನೋ ಮಲ್ಪುನೊಂದು ಸತ್ಯ ಹಿಂಗೆ ಗೊತ್ತ ಒಂದು ಇಜ್ಜಿ ಕೋಡೆ ಬಟಾಟೆ ಬೇಳೆ ಮಲ್ತೆ ಇನಿ ಪೀರೆ ಕಂಡ್ರೆ ಬಂಡೆ ತೂಕ ಏನ ಮಲ್ಪುನು ಉಪ್ಪು ಕರಿ ಮಿನಿ ಮಲ್ಪೋಡು ಮಧ್ಯಾಹ್ನ ಬೈಯಾಗಲ ಒಟ್ಟಿಗೆ ಹಾಪುನು ಗಹನನು 16 ಗಂಟೆಗೆ ಸ್ಕೂಲು ಗೆತ್ತ ಅವಡು 5 ದುಂಬೆ ಎಂಕ ಪೂರ ಅಡಿಗೆ ಪೂರ ಅವಡು ತೂಕ ಏನ ಪೂರ ಆಪುನು ಬಂದು ಬುಡಗಿನ ಮೋನೆ ತೂರ ಹಾಕಿದ್ವಿ ವೆಜ್ ಅದು ಅಂದ ಯಾವ ತೂರ ಹಾಕಿದ್ದು ಮಮ್ಮಿನ ಮೋನೆ ತೂರ ಹಾಕಿದ್ದು ಖಾಲಿ ಬತ್ತ ತಿಂದ್ರೆ ಅಂತಾರ ಕಂಡ್ರೆ ಕಾಯ್ದೆ ತಿಂಡಿ ಕಂಡ್ರೆ ಬಂದ್ರೆ ದೋಸೆ ಮಾಡ್ದ ಮಾಡಿದೆ ನಾನು ತಿಂತಿದ್ದಿ ದೋಸೆ 12 ಗಂಟೆಗೆ ಬನ್ನಿ ಸೇಫ್ಟಿ ಪಿನ್ ಕಲ್ಲೆ ಇತ್ತೆ ಬುಡ್ಚಿ ಬೊಕ್ಕ ಕಲ್ಲೆ ಬಾಯ್ ಸಿ ಯು ಸೂನ್ ದಾದಂಬೆ ಆ್ಯಪಲ್ ತಿನ್ಪರ ಆ್ಯಪಲ್ ಕಾಂತೀರ ಪಪ್ಪ ಬೇಡ ತಿನ್ಬೇಕೀಗ ಆಕಾಶಡ್ ರಾಕೆಟ್ ಪೋದಿತ್ತಂಡು ಸೊ ಅವು ಎಂಚ ತೋಜೊಂದು ಮಂಡ ರಡ್ಡ್ ಭಾಗ ಮಲ್ತಿಲಕ ನಡುಟು ಗೆರೆ ಒಯ್ತಿಲಕ ತೋಜೊಂದುಂಡು ಅಂಚಾದ್ನೆಗ್ಲೆ ಶೇರ್ ಮಲ್ತೀನಿ ಮುಲ್ಪ ಗಹನ್ ಆಯ್ಗ್ ಏಪಲ ಸ್ಕೂಲು ಪೋಪುಜಿ ಬಂದ್ಪೆ ಇನಿ ಆಯ್ ಭಾರಿ ಎಕ್ಸೈಟ್ಮೆಂಟ್ ಉಳ್ಳೆ ಸ್ಕೂಲು ಪೋಪೆ 10 ಗಂಟೆ ಆಯ್ನೆ ಆಯ್ಗೆ ಆ್ಯಕ್ಚುಲಿ 12 ಗಂಟೆ ಪೋರೆ 10 ಗಂಟೆಗೆ ಮುಲ್ಪ ರಾಗೆ ಪಡೋದಲ್ಲೇ ಯಾನ್ ಶಾಲೆ ಪೋಪೆ ಅಂದು ಏನ ಐಕ್ ದಾದಾ ಅವಡು ಇನಿ ಭಾರಿ ಅರ್ಜೆಂಟ್ ಅದ ನೀನು ಶಾಲೆ ಹೋಯರೆ ಅಥವಾ ಹಾಂ ಏಪಲ ಶಾಲೆ ಪೋಪುಜಿ ನೀ ಶಾಲೆ ಪೋಪೆ ದೇನೆ ಯಾಕೋ ಹುಡುಗ ಸ್ಕೂಲ್ ಡೇ ನಿಂಕ್ಲ ಗೊತ್ತುಂಡು ಓಕೆ ಒಂದು
ಹಬ್ಬಿ ಇನಿ ಪೀರೆ ಕಂತೀರು ಗಂಜಿ ಮಲ್ಪೋಡು ಗಂಜಿ ದೀತೆ ಆಲ್ರೆಡಿ ಸೊ ನೀನು ಉಪ್ಪು ಕರಿ ಮಲ್ಪೋಡು ಮೂಜೆಲ್ಲ ಮೂರ್ದು ಶೋಕ್ ಮಲ್ತು ಉಪ್ಪು ಕರಿ ಮಲ್ಪುಗ ಇದಕ್ಕೇನಾ ಒಂದು ಆ್ಯಪಲ್ ಕಟ್ ಮಲ್ಕೊರ್ಪೆ ಅವೇ ಆಯ್ತು ಚಾಕ್ಲೇಟ್ಗೆ ಮರಣಿ A to Z ಚಾಲೆಂಜಡ್ ಕೆಲವ್ದ ಚಾಕ್ಲೇಟ್ ಅಂತ ತಿಂತಿ ಜೊತೆ ಕೆಲವ್ದ ದೀತೆ ಆಯ್ತಾಯ್ತು ಚಾಕ್ಲೇಟ್ಗೆ ಉಂಬೆ ತುಲಗೆ ಒಂದು ಚಾಕ್ಲೇಟ್ಗೆ ನಾ ಓಪನ್ ಉಂಡು ಓಕೆ ಆ್ಯಪಲ್ ಕಟ್ ಮಾಡ್ದು ಕೊಡ್ಪೆ ಪೋ ನಾ ತಿನ್ನಿ 4 ಪೀಸ್ ತಿನ್ನವೇ ತಿನ್ನ ರೆಡಿಯಾಯೆ ಗಂಟೆ ಆತನ 12:20 ಐತೆ ಹಸ್ಬೆಂಡ್ ಬರ್ಪೆ ಬಂಡೀರು ಮೀದು ಒಣಸಾದಿತ್ತೆ ಬಿದಣ್ಣಿ ನಮ್ಮ ಮಗ ಹಲ್ಲ ಬಿದಾಡ್ದೆ ಟಡ್ಯಾನ್ ಟಡ್ಯಾನ್ ಲಗ ಅಂತುಲೇ ಹಾಯ್ ಮಲ್ಲಿಗ ಹಾಯ್ ಖುಷಿಯಾಣ ಕಾಸ್ಟ್ಯೂಮ್ ಬಾರ್ದು ಆ್ಯಕ್ಸಿಂಗ್ ಹೆಂಗೆ ಉಂಡತೆ ಅವು ಒಂದು ಕಟ್ಟುನ ಬುರ್ಸಮ್ಮ ಎದುರ ಪಿರ ಒಂದು ಗೊತ್ತುಜ್ಜಿ ಅಂಚ ಒಟ್ರಾಸಿ ಅನ್ ಪಿದಾಡ್ಪಾಯೆ ಅಪ್ಪು ರಾಂಗ್ ಅಂಡ ಮ್ಯಾಮ್ಡ ಪಲ್ನೆ ತೂಲೆ ಗೊತ್ತಾಪನತೆ ರಾಂಗ್ ಅಂಡ ಹಾಂ ಅವೇ ಹಾಂ ಅದಕ್ಕೆ ತರಕ್ಕೆ ದಾಲ ಕೊಡ್ತಿದ್ದೀರ ಬಲ್ಲೆ ತರಕ್ಕೆ ಬೋಡಿತನತ ಏ ಉಬಿಡ್ಮೆ ಪಿನ್ ಪಾರ್ದಿನ ಜಾಗ್ರತೆ ದಿಪ್ಪುನಾಗ ಪಿನ್ ಮುಂಡು ಪಲ್ನೆ ಮ್ಯಾಮ್ಡ ನೆಟೆ ಅವೇ ಹಾಂ ಹಾಂ ನನ್ನ ಪೋಪಿನ್ನಮ್ಮ ಹೆಂಗೆ ಅಂತ ಇದ್ದಾನೆ ಅವು ಎದುರ ಪಿರಾವ ಅಂದೆ ಗೊತ್ತಾಪಜಿ ಮಾರ್ಯಾರೆ ಹಾಂ ಅವು ತುಲೆ ನರಕದ ಹೊಜ್ಜ ತುಕ ಸ್ಕೂಲ್ ಡಿಂಚನ ಪಾಡ್ದೆ ಇರಂದು ಚೇಂಜ್ ಮಲ್ಪೇರ ಬೊಕ್ಕ ಅವು ತುಲೆ ಡಿಸೈನ್ ಪೂರ ಎದೂರ ಇಜ್ಜ ಅವು ಅಂಚೆನೆ ತೋಜೋಡು ಶುರುವಾಪಿನ ಪ್ರಶ್ನೆ ತಪ್ಪುಗ ಪಿದಾಡ್ಪಂಡ ಅವ್ಲು ಏರ್ಬೇಕು ಪಿದಾಡ್ಪವನು ತೂಲೆಗೆ ಹಾಂ ಅವು ತಾವಿನ ದೆತ್ತದು ಎದುರು ತೂಲೆಗೆ ಪಾಡ್ಲಿದ್ದು ತೂಲೆಗೆ ಎಂಕಲ ಹಸ್ಬೆಂಡಿಗೆಲ್ಲ ಓದರಂಟ ಒಂದು ಇತ್ತಂಡು ಅವು ಎದುರು ಪಿರ ಒಂದು ಫೈನಲ್ ಆದ ಅವು ಎದುರೇ ಪಾಡ್ಯಾರೆ ಅಂಚದು ಯಾನು ಗಹನ್ನ ಕ್ಲಾಸ್ ರೂಮ್ ಹೋದು ಆಯ್ನ ಡ್ರೆಸ್ ಪೂರ ಕರೆಕ್ಟ್ ಎದುರು ಪೂರ ಕಟ್ಟಿ ಕೂಡ ಚೇಂಜ್ ಮಲ್ತೆ ದಯಪಂಡ ಅವು ಪಿರವು ಪಾಡೋಣ ಮಸ್ತ್ ಒಯ್ತು ಕಟ್ಟಿಲಾಕ ಹಾಪುಣ ಈಗೋಸ್ಕರ ಅವು ಎದುರೇ ಪಾಡ್ಯಾರೆ ಅಂಚ ಜೋಕುಲು ಪೂರ ಕ್ಯೂಟ್ ಅದು ರೆಡಿ ಆದಿತ್ತೆ ಮೇಡಮ್ಲ ಇತ್ತೇರು ಮ್ಯಾಮ್ಲ ಇತ್ತೇರು ಅಂಚ ಅದು ಖುಷಿ ಅಂಡು ಜೋಕ್ಲೇನು ಪೂರ ತೂನಾಗ ಫುಲ್ಲು ಡೆಕೋರ್ ಪೂರ ಲಾಯ್ಕ್ ಮಲ್ತಿತ್ತೇರು ಸ್ಕೂಲ್ಡೆ ಪನ್ನಾಗ ಕಣ್ಣಂಚೆಡ್ ನೀರು ಬರ್ಪುಂಡು ದಯಪಂಡ ನಮ್ಮ ಮೆಮೊರಿ ಏಪಲ ನಮ್ಮ ಸ್ಕೂಲ್ ಡೇಸ್ದ ಎಂಕಂದತ್ತ ಮಾತಾಡಿಲ್ಲ ಅಂಚನೆ ನೆನಪಾಪುಡು ಓಕೆ ಇತ್ತೆ ಒಂತೆ ಪೊರ್ತುಡು ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಶಾರ್ಪ್ 2 ಗಂಟೆಗೆ ಈ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಂಡ ಅಂದಿತ್ತ ಲೈವ್ ವೀಡಿಯೋಲ ಉಂಡು ಯೂಟ್ಯೂಬ್ಡು ಖಂಡಿತ ತೂಲೆ ಮಸ್ತ್ ಒಂಜಿ ಲಾಯ್ಕಡ್ ಜೋಕ್ಲೇನು ರೆಡಿ ಮಲ್ತದು ಟೀಚರ್ಸ್ನಕ ಒಂಜಿ ಪೇಷನ್ಸ್ಡ್ ಆ ಜೋಕ್ಲೇನು ಒಂಜಿ ಅಗ್ಲೆಗ್ ಡ್ಯಾನ್ಸ್ ಕಲ್ಪದು ಒಂಜಿ ಸ್ಟೇಜ್ ಕಂತದ್ದು ಉಂತ ಒಂಜಿ ಉಂಡತೆ ತಾಳ್ಮೆ ಉಂಡತೆ ಐಕ್ಲೆ ರಿಯಲಿ ಟೀಚರ್ಸ್ನಕ್ಲೆ ಹ್ಯಾಟ್ಸಪ್ ಅನ್ನೋದು ದಯಪಂಡ ಮಸ್ತ್ ಕಷ್ಟ ನಮಕ್ ಒಂಜಿ ಜೋಕ್ಲೇನೆ ಅಲೆರೆ ತೀರುಜಿ ಎಲ್ಪ ಜೋಕ್ಲೇನು ಪಾಪ ಒಂಜಿ ರೆಡಿ ಮಲ್ತದು ಕಂತದ್ದು ಸ್ಟೇಜಿಗೆ ಕಂತು ಉಂತಾವಿರತ್ತೆ ರಿಯಲಿ ಗ್ರೇಟ್ ಓಕೆ ಗಹನ್ನ ಡ್ಯಾನ್ಸ್ ಬರಾದು ಎನ್ನ ಕೈ ತಡೆ ಬತ್ತೆ ಪಾಪ ಮಸ್ತ್ ಜೋಕುಲು ರೆಡಿ ಆದ ಕುಲ್ದ ಎಂಕಲ ಪರ್ಫಾರ್ಮೆನ್ಸ್ ಏಪ ಬಂದು ಜೋಕ್ಲೇನ ಕ್ಯೂಟ್ ರೆಡಿ ಆದಿತ್ತಿರತ್ತೆ ಸೊ ಅಂಚದು ಯಾನೊಂಜಿ ಅಲ್ಪ ಪೋದು ಆಕಲ್ನ ಜೋಕುಲ ಪಿಗ್ದೆ ತಂದು ಬತ್ತೆ ನನ್ನೆಲ್ಲ ಸುಮಾರು ಪರ್ಫಾರ್ಮೆನ್ಸ್ ಬಾಗಿತ್ತಂಡು ನಡುಟು ಸ್ಟೇಜ್ ಪ್ರೋಗ್ರಾಮ್ ಮಲ್ತೇರು ಗಹನ್ಲ ಎನ್ನ ಕೈಗೆ ತಿಕ್ಕಿ ನಾನು ಏನು ಬುಡುಂಡು ಅಲ್ಪೊಂಡತಿ ಆಯ್ ಖಂಡಿತ ಎನ್ನ ಕೈಗೆ ತಿಕ್ಕುಜಿ ಬಲ್ದೊಂದಿಪ್ಪೆ ಓಲಾಂಡಲ್ಲ ಸೊ ಅಂಚಾದು ಯಾನು ಗಹನಲ್ಲೇ ತೊಂದು ಸುಮಾರು ಸ್ಟಾಲ್ ಬತ್ತಿತ್ತಂಡು ಈಗ ಐಸ್ ಕ್ರೀಮ್ ಬೋರ್ಡ್ ಬಂಡೆ ಅಂಚಾದು ಐಸ್ ಕ್ರೀಮ್ದ ಸ್ಟಾಲ್ ಚರ್ಮುರಿದ ಸ್ಟಾಲ್ ಟ್ವಿಸ್ಟರ್ದ ಸ್ಟಾಲ್ ಬೊಕ್ಕ ಸುಮಾರು ಸೋಡಾ ಸರ್ಬತ್ ನಮ್ಮ ಮುಂದುಂಡತೆ ಕಾರ್ನದ ಪೂರ ಸ್ಟಾಲ್ ಬತ್ತಿತ್ತನು ಸೊ ಅಂಚಾದು ಆಯ್ಗೆ ಏನ ಬೋಡ ಎನ್ಗೆ ತೊಂದು ನಮ್ಮ ಸೀದಾ ಹೇಮಕ್ಕನ ಅಂಗಡಿ ಬತ್ತ ಅಪ್ಪ ಐಸ್ ಕ್ರೀಮ್ ಗೊರ್ಲೆ
ಅಲ್ತರದ್ದು ಬರ್ತದ ಐತೆ ಸ್ಟೇಜ್ ಪ್ರೋಗ್ರಾಮ್ ಒಂದುಂಟು ಸ್ಕೂಲ್ ಡೇದ ಸೊ ಅಲ್ತರದ್ದು ಹೇಮಕ್ಕನ ಅಂಗಡಿ ಬರ್ತೀನಿ ಹೇಮಕ್ಕ ತುರಣ ಪೋತಿರಲ್ಲಿ ರಿಂಗ ಒಂದುಂಡು ಅಂಜ ಗಹನ್ ಮೇಕಪ್ ಮಲ್ತೆಗೆ ಯಾನಿಲ್ಲ ಲಿಪ್ಸ್ಟಿಕ್ ಬಣ್ಣ ಬುಜ್ಜೆ ಆತ ಕಿಶಾಂಡಿಲೆ ಡ್ಯಾನ್ಸ್ ಮಲ್ತಿನ ಒಂಜಿ ವಿಷಯ ದಾದ ಎಂಗು ಕಲ್ಪದಿನೇ ಬೇತೆ ಅವಳು ಡ್ಯಾನ್ಸ್ ಮಲ್ತಿನೇ ಬೇತೆ ರಡ್ಡು ಡ್ಯಾನ್ಸ್ ಇತ್ತನು ಎಂಕ್ಲೆಗ್ ಮೇ ಅವೇ ಚೋರ ಚೋರಿಂದ ಪಂಡೆ ಸೊ ಐನ್ ಕಲ್ಪದೇನಿ ಮೇ ಫೋನಾಗ ಅವಳು ಬೇತೇನೆ ಡ್ಯಾನ್ಸ್ ಮಲ್ತೊಂದುಲ್ಲೆ ಅದಾ ಆಂಡಲ ಮಲ್ಲೇಜಿ ಓಕೆ ಐಸ್ ಕ್ರೀಮ್ ಗಂದೆ ಬೊಕ್ಕ ಹೇಮಕ್ಕಾಗ ಚರ್ಮೂರಿಲ 19 ಐಸ್ ಕ್ರೀಮ್ಲ ಬತ್ತಾತ್ತೆ ನಾನು ತಿಂತೀನಿ ಓಕೆ ನನ್ನ ಮುಲ್ಪರ್ದು ಸೀದ ಯಾನು ನನ್ನ ಇನಿ ಪ್ರಾಕ್ಟೀಸ್ ಉಂಡು ಪ್ರಾಕ್ಟೀಸ್ ಪೋದು ನನ್ನ ಏನ ಪ್ರಾಕ್ಟೀಸ್ ಪೋದು ತುಕ ಏನ ಪುರ ಆಪುಂಡು ಬಂದು ಈಜಿನ ಈ ಬ್ಲಾಗ್ ರೀಡಿಯಾಗಿ ಎಂಡ್ ಮಲ್ಪೆ